ಸ್ವಾಮಿ ರಾಜ್ಯಡು ರಾಜ್ಯಭಾರ ಮಲ್ಪನಂಚಿತ್ತಿನ ವಿಷ್ಣುಮೂರ್ತಿ ದೇವರ ಮಹಾಪೂಜೆಗೆ ತೆರೆಬಗ್ಗದು ಆದಿಶಕ್ತಿ ದೇವರನ್ನ ವಂದನೆ ಮಲ್ತೊಂದು ಭೂಮಿಗಧಿಪತಿ ಮೂಲನಾಗ ದೇವರನ್ನ ಚಿತ್ತಜನವರಿಕೆ ದಿಪ್ಪು ಒಂದು ಜಲತೂದು ನೆಲಾಯಿನಂಚಿತ್ತಿನ ಕೆಮ್ಮನದ ಬೆರ್ಬೇರಿ 2-3 ಆಧಾರ ಗೊತ್ತೊಂದು ರಾಜ್ಯಗೆ ಎದಗುರ್ನಂಚಿತ್ತಿನ ಮಾರೀಶಿವರಾಯನ ಒಡಂಬನೆಯನ್ನು ಪಡೆತೊಂದು ವಾಸು ಪೂಜಾರಿಂತಿನ ಎರೆತನದ ಒಂದಿ ಕುಲಕೋಟಿ ಕುಟುಂಬಡು ನಮ್ಮ ಬತ್ತಿ ಸೊತ್ತಲು ಸ್ವಾಮಿ ಸರತಿ ಮಾದಿ ಬಂಟ ನಿಗಲ ಮಾಯಚಿತ್ತ ಗೋಚಾರದಂತಿನ ವಿಷಯತ್ತು ದಾನೆ ಕುಟುಂಬಡು ದೇವರ ಮನ ಕೊಡ್ತು ಮಾಯಬುದ್ಧಿ ಪುಟ್ಟಾದು ಇಡೀ ಸಂಸಾರಡು ತಿನ್ನಿ ಮಲ್ಲೆ ಆನತರೆ ಪೊಣ್ಣ ಸೆರಂಗ್ ಒಪ್ಪ ತಪ್ಪು ಒಂದು ಒಟ್ಟಾವರಡ ಪಾವು ಬದುಕಿಯನ್ನು ಒಟ್ಟು ಮಲ್ಪುವಂತು ಪೂರ್ವಿಕರು ನಮ್ಮ ಬದಿನ ಸತ್ಯలను ತಾವುಡ್ತು ರಾಜ್ಯದ ಕಲಕ್ಲೆಪ್ಪಾದು ಸಿರಿ ಸಿಂಗಾರದ ಓಮ ನೇಮದ ಮೆಚ್ಚಿನ ಸಂದಾಯಿತ ಮಲ್ತೊಂದು ಅಪ್ಪೆತ್ತ ನಡುತ್ತಿನ ಮಾಯಕಾರ್ಲ ಕೈಯಾರಗಂದ ಬಾಯಾರ ನುಡಿ ಪಡೆಪಡು ಬಂಪಿನ ಅಪೇಕ್ಷೆ ಪ್ರಕಾರ ರಾಜ್ಯನು ಎಡಬಲಟುದಿ ಒಂದು ಊರು ಸೇರಾದ ಗ್ರಾಮ ಕರಿಟ್ಟು ಜಾಗೆನು ಮೂರ್ತ ಮಲ್ಪ ಒಂದು ವಂಚನೆ ನಿಗಲ್ನ ಪವಿತ್ರವಾಯಿನ ಸಾನ್ನಿಧ್ಯದ ಬಡಬಾಕಿಲು ಜಪಡಾದ ಸಂದಾಯಿತ ಮಲ್ಪನಂಚಿತ್ತಿನ ಕೊರ್ತು ವೇಳೆ ಗಡಿಗೆಡು ವಿಷ ಇತ್ತುಂಡ ವಿಷಪಾನ ಮಲ್ಪನ ಗರುಡನ ಬಾಳ್ಪಡೊಂದು ಅಮೃತಗಳಿಗೆನೆ ಸಿದ್ಧಿಯೋಗ ಮಲ್ಪ ಒಂದು ರಾಜ್ಯಣ್ಣಲ್ವೀರ್ ದೇವರನ್ನ ಪಾದಪತ್ತು ಒಂದು ಒಂಜಿ ರಾಜ್ಯ ನೂಲು ಪಾಲು ಸಮಸ್ಥಾನ ಮಡಸ್ಥಾನ ಸಾರಾಳು ರಟ್ಟಪಟ್ನ ನಾಲ್ಕರೆ ನಂಬಿ ಕುಟುಂಬದ ಪೊದ್ದೆ ಇಷ್ಟೇ ಮೂಡುಪಾಡ್ಕೊ ಒಂದು ಅಂಜನೆ ನಿಗಲ ಮುಖಭಂಡಾರನು ಪೂಪಿಂಗಾಡು ಐತ ಸಿಂಗಾರ ಮಲ್ಪಾದು ಧೂಪ ದೀಪ ನೈವೇದ್ಯದ ಪೂಜೆ ಪುರಸ್ಕಾರನು ಸಂದಾಯಿತ ಮಲ್ತೊಂದು ಅಂಜನೆ ನಿಗಲ್ನ ಹೊರಭಂಡಾರನು ಸಂಸಾರದ ಹಸ್ತಕೈಟ್ ದೆತ್ತು ಕೊರತು ತರೆಬುದೆ ಕೈ ಬುದ್ಧಿ ಗೊತ್ತು ಒಂದು ಮಾಯಮತ್ಮಯ ಒಂದು ಸಂಸಾರ ದಿಪ್ಪಣ ಒಂದು ಕಟಿದಾನ ಬಿಡ್ತು ಅಂಗಾಣ ಜತ್ತೊಂದು ಪಾರುಬಲ್ಕುಡ ನೇರ ಒಂದು ಕಟ್ಟೆ ಶ್ರೀನಿವಾಸ ದೇವರ ಭೇಟಿಯ ಒಂದು ಎಡತುಡಿ 1,000 ಬಲತುಡು ಬಲ 1,000 33 ಕೋಟಿ ದೇವರಿನ ಗಂಧಗಣಕುಲೆಗು ಬೊಂಡೊಡು ಸದುತ್ತಾರ ಮಲ್ಪ ಒಂದು ಅಗ್ನಿದಗಲೆ ಅಗ್ನಿ ಪುಷ್ಪದಗಲೆ ಪುಷ್ಪನು ಧಾರಣೆ ಮಲ್ಪ ಒಂದು ಬಾಕಿ ಮಾರು ಕಂಡೊಡು ಬಾಡಿ ಗಜಗಂಬ ಏರಿ ಕೊಂತಾಲ ಚಪ್ಪರು ಮಾಯ ಪೊಗ್ಗು ಬಿದಡ್ದು ಅಮೃತಗಳಿಗೆಡೆ ಏರಿ ಭಂಡಾರನು ಅಮೃತಗಳಿಗೆಡೆ ಪೂಟಾಯಿ ಮತ್ತಾರ್ನೆಡು ಅನುಷ್ಠಾನ ಮಲ್ಪ ಮತ್ತಿನ ಸತ್ಯಲೆಗ ಆದೇಗಿದ ಒಂಜಿ ಕುಲವಂಶನು ಕೊಡಿಯಡಿಗಲೆಪ್ಪಾದು ಮೂಜಿ ತಕ್ಕನೆ ಎಣ್ಣೆ ಕೊರತು ಸ್ವಾಮಿ ನೀಡು ಜಲಕ ಮಲ್ಪಾದು ಮಾಯದ ತುತ್ತಾದ ಅಂಗಶುದ್ಧ ಆಭರಣ ಜರಿತೊಂದು ಸಿರಿ ಸಿಂಗಾರಡು ಐತ ಸಿಂಗಾರ ಒಂದು ಭತ್ತದ ಮೈವೈತದ ಉಸಿನಂಚಿನ ಪೊರ್ತು ವೇಳ್ಯ ಗಡಿಗೆಡು ವಿಷ ಇತ್ತಂದ ವಿಷಪಾನ ಮಲ್ಪನ ಗರುಡನ ಬಾಯಿಪಾದೊಂದು ಅಮೃತಗಳಿಗೆ ಸಿದ್ಧಿಯೋಗ ಮಲ್ಪ ಒಂದು ರಾಜ್ಯನಲ್ಲಿ ದೇವರನ್ನ ಪಾದಪಟ್ಟೊಂದು ಅಮೃತಗಳಿಗೆ ಪರಿಪೂರ್ಣ ಕಲೆಕ್ಕೆ ಆವೇಶ ಬರ್ತದ ಇಲ್ಲಿಂದ ಎಲ್ಲಿ ಮುತ್ತ ಆವೇರ ಕಟ್ಟತಿನ ಕೊರ್ತದ ಬೇರೆಯನ್ನು ಕೊರ್ತದು ಮಲ್ಪಾದು ಸತ್ಯದ ನಡೆ ಸಹಜದಿಂದ ಗಗನ ವಾಕ್ಯ ಕೊರಡು ಕಂಡದು ಒಂಜಿ ರಾಜ್ಯ ಪತ್ತು ಸಮಸ್ಯರು ನಂಬಿ ಕುಟುಂಬದ ಪೊದ್ದೆ
ಆಯ್ತಾಯ್ತು ಬರ್ತೇನೆ. Patladı yere.